ಗಾಡಿ ಮೈಲೇಜ್ ಕೊರ್ಪುಜಿ ದಾಯಿ ಎನ್ನ ಗಾಡಿಲ ಆಲ್ಟೋನಿ ಬಟ್ ಎಂಕ್ ಇನಿ ಮುಟ್ಟ ಸರಿಯಾಯಿನ ಮೈಲೇಜ್ ಬರೊಂದಿಜ್ಜಿ ದಾಯಿ ಯಾನ್ ಎಕಾನಮಿ ಎನ್ನ ಒಂಜಿ ಮೇಂಟೈನ್ ಒಂದಿಜ್ಜಿ ಪಂಡ ಕೆಲವುದಕ್ಲ ಗಾಡಿ ಎನ್ನ ಗಾಡಿ ಇರುವ ಪೋಂದುಂಡು ಕೂಲಾದೆ ಪೋಂದುಂಡು ದಾಲ ಸ್ಟ್ರಗಲ್ ಮಾಡ್ತೊಂದಿಜ್ಜಿ ನಮ್ಮ ದಾದ ಮಲ್ಪ ಗೊತ್ತನ ಗಾಡಿ ಸ್ಟ್ರಗಲ್ ಮಾಡ್ತಾನ ಮಾತ್ರ ಗೇರ್ ಶಿಫ್ಟ್ ಮಾಡ್ಬಿಡಿತೆ ಎಕ್ಸಾಂಪಲ್ ಗೊತ್ತಿದೆ 5th ಗೇರ್ ಪೋಂದುಂಡ ಮುಲ್ಪೊಂಜಿ ಎದುರು ವೆಹಿಕಲ್ ದಿಕ್ಕದು ಪಂಡ ಒಂಜಿ ಗೇರ್ ಡೌನ್ ಮಾಡ್ದು ಕೂಡ ಥ್ರೋಟಲ್ ಮಾಡ್ಪಾರಿಜ್ಜಿ ಗಾಡಿನ ಥ್ರೋಟಲ್ ಮಾಡ್ಪಾರಿಜ್ಜಿ ಕೆಲವುದಕ್ಲ ಪೇರು ಹೊರ್ತು ಬರ್ತೇವೆ ಎಕ್ಸಲರೇಷನ್ ಸೊ ಟ್ರಾಫಿಕ್ ಪೋನಾಗ ಇಂಚ ಗೇರ್ ಶಿಫ್ಟ್ ಮಾಡೋದು ಬೋರ್ಡು ಪಕ್ಕ ಸಿಟಿ ಪೋನಾಗ ಇಂಚ ಬೋರ್ಡು ಹೈವೇ ಪೋನಾಗ ಇಂಚ ಬೋರ್ಡು ಏತ್ ಸ್ಪೀಡ್ ಮೇಂಟೈನ್ ಮಾಡ್ಬೋದು ಇತ್ತದಲ್ಲೇ ಈಗ ಒಂಜಿ ಆವರೇಜ್ 22 ಕೂಡ ಮೈಲೇಜ್ ಬರೋಣ ಬಿಲೋ 80 ಪೋಲಿ 85 ಪೋಲಿ 85 ಇಸ್ ಓಕೆ ಗ್ಲಾಸ್ ಡೌನ್ ಮಾಡ್ಕೊಂಡ ಮೈಲೇಜ್ ಬೆಸ್ಟ್ ದಿಕ್ಕೊಂಡು ಬೆಟರ್ ದಿಕ್ಕೊಂಡು AC ಪುರ ಆಫ್ ಮಾಡ್ಕೊಂಡ ಮೈಲೇಜ್ ಜಾಸ್ತಿ ದಿಕ್ಕೊಂಡು ಬಂದ ನಮ್ಮ ದಾದ ಮಲ್ಪ ಬಂಡ ಐತೆ ಎದುರುಡೊಂಜಿ ವೆಹಿಕಲ್ ಪೋಂದು ಗೊತ್ತಿ ಉಂಟು ಐನೆ ಎದುರುಡೊಂಜಿ ವೆಹಿಕಲ್ ಅನ್ನೋದೆಲ್ಲ ಗೊತ್ತುಂಟು ಥ್ರೋಟಲ್ ಮಾಡ್ಬಿಡಿ ತೊರ್ತು ಬೋದು ಇಮಿಡಿಯೇಟ್ ಬ್ರೇಕ್ ಮಾಡ್ಬಿಡಿ ತೊರ್ತದ ಒಬ್ಬನಿಗೆ ಕೂಡ ಬ್ರೇಕ್ ಮಾಡ್ಬಿಡಿ. ಹಲೋ ಫ್ರೆಂಡ್ಸ್, ಸ್ವಾಗತ ಎನ್ನ ತುಳು ಚಾನಲ್ಗೆ. ಈ ಕೋಸ್ಟಲ್ ಎಕ್ಸ್ಪ್ಲೋರರ್ ಚಾನಲ್ ಏನು ಓಪನ್ ಮಾಡ್ತಿಕೊಂಡತ್ತ ಅದ್ರ ಬಗ್ಗೆ ಈ ತುಳು ಚಾನಲ್ ಎಕ್ಸ್ಪ್ಲೋರರ್ ಮಿತ್ರನು ಜಾಸ್ತಿ ಕಂಟಿನ್ಯೂ ಮಾಡ್ತಾರೆ ಹೋಗಿ ಮಸ್ತ್ ಟೈಮ್ ಮಾಡಿ ಅಂದ್ರೆ ಒಂದೆರಡು ವೀಡಿಯೋ ಪಡಂದಿ ಎಂಕ್ ಯಾನ್ ವೀಡಿಯೋ ಮಾಡ್ತಿದ್ದ ಟೈಮ್ ಮಸ್ತ್ ಜನ ಕೆಲವು ಕ್ವಶನ್ಸ್ ಬರ ಮಲ್ದಿರ್ತಾರೆ ಎಂಕ್ ಯಾನ್ ಈಗ ಆನ್ಸರ್ ಮಲ್ಪಡು ಎನ್ನದು ಯಾನ್ ತುಳು ಚಾನಲ್ ಆಕ್ಚುಲಿ ವೀಡಿಯೋ ಮಲ್ಪನೆ ಕಮ್ಮಿ ಮಾಡ್ತೆ ಮಸ್ತ್ ರೀಸನ್ ಉಂಟು ಬಟ್ ಯಾನ್ ಮಾಡ್ತಾ ಕಂಟೆಂಟ್ ಎಡ್ಡೆ ಇತ್ತಿಲ್ಲ ಈಗ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ಬರೋದಿದ್ದೆ ಸೊ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ಬೈಜಿಂದ ಬಂದಾಗ ನಮಗೆ ವೀಡಿಯೋ ಮಾಡ್ಬೇಕಂತ ಒಂದು ಜೋಶ್ ಉಪ್ಪುಜಿ. ಸೊ ಯಾನ್ ಮಸ್ತ್ ಜನ ರಿಕ್ವೆಸ್ಟ್ ಮಾಡ್ದೋಯ್ತೆ ಯಾನ್ ಪಾಡ್ನ ಒಂದು 7 ವೀಡಿಯೋ ಪಾಡ್ದೆ ಎಡ್ಡೆ ಕಂಟೆಂಟ್ ಆಕ್ಚುಲಿ ಅದು ನಿಮಗೆ ಪೋದು ನಲ್ಲ ಪೋದು ತೂದು ಬರಲಿ ವಾ ವೆಹಿಕಲ್ ಎಂಚ ಉಂಟು. ಸೊ ಆ ವೆಹಿಕಲ್ ಬಗ್ಗೆ ರಿವ್ಯೂ ಮಾಡ್ತೀವಿ ನಾನು ವೀಡಿಯೋ ಮಾಡ್ಲಿತ್ತೆ. ಸೊ ಆಗ ವೀಡಿಯೋಲು ಹೋಗ್ಲ ರೀಚ್ ಆಯ್ತು. ಸೊ ರೀಚ್ ಆಯ್ತು ಬಂದಾಗ ದಾದಾಪು ನಮಗೆ ಆ ಒಂದು ವೀಡಿಯೋ ಮಾಡ್ಬೇಕಂತ ನಮ್ಗೆ ಒಂದು ಜೋಶ್ ಇಪ್ಪುಜಿ. ಸೊ ಮಸ್ತ್ ದಿನ ನೆಂಚಲ ಇನಿ ಒಂಜಿ ಡೌಟ್ಫುಲ್ ಆಗಿ ನಂಜಿನ ಒಂದು ಕ್ವಶನ್ ಎಂಕ್ ಮಸ್ತ್ ಜನಕ್ಕೆ ಏನಂದಿರ್ತೀರಿ ನಾನು ವೀಡಿಯೋ ಪಾಡ ಟೈಮ್ ಅಣ್ಣ ಎನ್ನ ಗಾಡಿ ಮೈಲೇಜ್ ಕೊರ್ಪುಜಿ ದಾಯಿ ಎನ್ನ ಗಾಡಿಲ ಆಲ್ಟೋನಿ ಬಟ್ ಎಂಕ್ ಇನಿ ಮುಟ್ಟ ಸರಿಯಾಯಿನ ಮೈಲೇಜ್ ಬರೊಂದಿಜ್ಜಿ ದಾಯಿ ಯಾನ್ ಎಕಾನಮಿ ಎನ್ನ ಒಂಜಿ ಮೇಂಟೈನ್ ಒಂದಿಜ್ಜಿ ಪಂಡ ಕೆಲವುದಕ್ಲ ಗಾಡಿ ಎನ್ನ ಗಾಡಿ ಇರುವ ದಿಕ್ಕುಂಡು ಎನ್ನ ಗಾಡಿ 22 ದಿಕ್ಕುಂಡು ಎಂಕ್ ಇಂಜಿನ ಪುರ ಮಸ್ತ್ ಡಿಎಂಲು ಬೈದ ದಾಯಿ ಎನ್ನ ಗಾಡಿ 17 ಮನೆ ಬರ್ಪುಂಡು ಮಾರೆ ಎನ್ನಲ ಆಲ್ಟೋನಿ ಎನ್ನ ಕಸಿನ್ ಎಲ್ಲ ಆಲ್ಟೋನಿ ಬಟ್ ಆಯ್ಕೆ ಜಾಸ್ತಿ ಮೈಲೇಜ್ ದಿಕ್ಕುಂಡು ಎಂಕ್ ಮೈಲೇಜ್ ಕಮ್ಮಿ ದಿಕ್ಕುಂಡು ದಾಯಿ. ಸೊ ಮುಂದೆ ನಾವು ಇನಿ ಒಂಜಿ ಕರೆಕ್ಟ್ ಆಗಿ ಒಂಜಿ ಕನ್ಕ್ಲೂಷನ್ ಬರ್ಕಾಲ್ ಬಂದು ಈ ವಿಡಿಯೋ ಮಾಡ್ಕೊಂಡಿದ್ದೇವೆ. ಎಂಚ ಮಾತ ಮೈಲೇಜ್ ಡ್ರಾಪ್ ಆಪುಣಿ ಎಂಚ ಮಾತ ಮೈಲೇಜ್ ಗೈನ್ ಮಾಡ್ಕೊಳ್ಳಿ ಬಂದು ನಾವು ಇನ್ನು ಡಿಸ್ಕಸ್ ಮಾಡ್ಕೊಂಡು ಹೋಗ್ನಿತ್ತೆ. ಸೊ ಯಾನಿತ್ತೆ ಸದ್ಯ ಗೋಲ್ಲ ಗೊತ್ತಂಡ ಕುಡ್ಲಾಡುಲ್ಲೆ. ಸೊ ಇನಿ ಯಾನ್ ಕುಡ್ಲಗದ 50 ಹೊಂಡ ಯಾನ್ ಗುಡಿದಿನ ಎನ್ನ ಅಲ್ಲಿ ಅಕ್ಕನಿಲ್ಲ போயிருತ್ತೇನೆ. ಸೊ ಅಲ್ಲಿ ಕುಡ್ದು ಏನ್ ರಿಟರ್ನ್ ಬರ್ದಿತ್ತೆ. ಸೊ ಈ ವಿಡಿಯೋನು ಕರೆಕ್ಟ್ ಆದ ಮಾಡ್ಕೊಂಡು ಪ್ಲೇಸ್ ಬಂದು ನಿಂಕ ಬಂದ ಆಂಡಾವಿ. ಸೊ ಇತ್ತೆ ಯಾನ್ ನಿಗ್ಲೆ ಒಂದು ಎಕ್ಸಾಂಪಲ್ ಯಾನಿನ್ನ ಫ್ಯೂಲ್ ಗೇಜ್ ತೋಜಾಗುತ್ತಲೆ ರೆಡ್ ಪಾಯಿಂಟ್ ಫ್ಯೂಲ್ ತೋಜೊಂದುಂಟು ಇತ್ತೆ ಸತ್ಯನು ಇತ್ತೆ ಯಾನ್ ನಮ್ಮ ಬೆಳ್ಳಾರ್ದು ಕುಡ್ಲ ಬೈದು ಕುಡ್ಲರ್ದು ಕೂಡ ಉಡುಪಿಬೋದು ಉಡುಪಿರ್ದು ಕೂಡ ಇತ್ತೆ ಕುಡ್ಲಾಗ ಆಲ್ಮೋಸ್ಟ್ ರೀಚ್ ಆಯ್ತು ಕುಡ್ಲಾಗ ಬರ್ತೇನೆ ಈತು ದೂರ ಯಾನ್ ಬರ್ತಾನಲ್ಲ ಇದು ನಂತೂರ ಆಲ್ಮೋಸ್ಟ್ ಕೈತಲ್ ಬರ್ತೇನೆ. ಸೊ ಈತು ದೂರ ಬರ್ರೆ ಯಾನಿತ್ತೆ 1,500 ಪೆಟ್ರೋಲ್ ಕೊಡೆ ಯಾನ್ ಗಾಡಿ ಮಾಡಿದ್ದೆ ಉನಕ್ಕೆ ತುಂಬ 2 ಗಾಡಿ ಫ್ಯೂಲ್ ಇಜ್ಜನ ಅನ್ಕೆಂಡ ಆಕ್ಚುಲ್ ಅದಿನ್ನ ಗಾಡಿ ಫ್ಯೂಲ್ ಬ್ಲಿಂಕ್ ಆಗೋದಿತ್ತು. ಸೊ ಬ್ಲಿಂಕ್ ಆಗೋದಿತ್ತು ಟೈಮ್ ಯಾನ್ ಫ್ಯೂಲ್ ಪಾಡ್ನಿ ಒಂಜಿ ದಾದ 200 ರೂಪೀಸ್ ಪೆಟ್ರೋಲ್ ಇತ್ತಂದೆನ್ನಲೆ. ಸೊ ಅಂಚೆ ಇತ್ತಂದು ಪಂಡಲ ಇತ್ತೆನ್ನ ಗಾಡಿ ಕೂಡ ರೆಡ್ ಪಾಯಿಂಟ್ ಇತ್ತೆ ಒಂಜಿ ಪಾಯಿಂಟ್ ಎತ್ತಿನ ಅದೇ 3 ಪಾಯಿಂಟ್ಸ್ ಫ್ಯೂಲ್ ಇತ್ತಲ್ಲ ಅವೇನೆಡ್ ಇತ್ತ ಈ ಫ್ಯೂಲ್ ಯಾನು ಆಲ್ಮೋಸ್ಟ್ ಮಾನಿ ಮುಟ್ಟ ಟ್ರಾವೆಲ್ ಮಾಡ್ಕೊಳ್ಳಿ ಬೊಕ್ಕ ಮಾನಿದ ಬೊಕ್ಕ ಎಂಗ್ಲ ಬೆಳ್ಳಾರಿಗೆ ಒಂಜಿ 40 ಕಿಲೋಮೀಟರ್ಸ್ ಆಪುಂಡು ಬೊಕ್ಕ ಎಕ್ಸಾಕ್ಟ್ 40 ಕಿಲೋಮೀಟರ್ಸ್ ಗಾಡಿ ಎಡ್ಡೆ ಎಕಾನಮಿ ಬರ್ಪುಂಡು ಎಂಚ ಬರೋದುಂಟು ನಮ್ಮ ಡ್ರೈವಿಂಗ್ ದ ಮಿತ್ತ ಬರ್ಪುಂಡು ಮೋಸ್ಟ್ ಆಫ್ ದ ವೆಹಿಕಲ್ಸ್ ನಮಕ್ ಮೈಲೇಜ್ ಕೊರ್ಪುನೆ ಉಂಟತಿ ನಮ್ಮ ಡ್ರೈವಿಂಗ್ ದ ಮಿತ್ತೇವೆ ಇತ್ತದೊಲೆ ಯಾರು ಒಂಜಿ ಕೈಟ್ ಡ್ರೈವ್ ಮಾಡ್ತದಲ್ಲ ಒಂಜಿ ಕೈಟ್ ಮೊಬೈಲ್ ಬರ್ತಂದೆ ಮುಂದೆ ಎಡ್ಡೆ ಟ್ರಾಫಿಕ್ ರೋಡ್ ಪೋಂದಿಲ್ಲ ಅದಲ್ಲ ಭಯಂಕರ ಸ್ಪೀಡ್ ಪವರ್ ಆವೊಂದಿಜ್ಜಿ ಎದುರು ಆಮಿಡಿಮಿಡ್ ವೆಹಿಕಲ್ ತಿಕ್ಕೊಂದುಂಟು ಆಂಡಲ ಎನ್ನ ಗಾಡಿ ಒಂದು ಎಕಾನಮಿ ಬರೋದುಂಟು ಮತ್ತೆ ಗಾಡಿನ ಸ್ಲೋ ಮಾಡ್ಪೆ ನಿಗ್ಲಿ ಅಂದ್ರೆ 5th ಗೇರ್ ಉಂಡಿತ್ತೆ ಎನ್ನ ಗಾಡಿ ಎತ್ತದೊಲೆ ಮಸ್ತ್ ಸ್ಲೋ ಮಾಡ್ಪೆ ಒಂಜಿ 40 ಬಿಲೋ 40 ಬರ್ಪೆ ಎತ್ತದೊಲೆ ಎನ್ನ ಗಾಡಿ 40 ಬರ್ತಂಡೆ ಇತ್ತ ಗೇರ್ ಯಾನು ಓಲ ಶಿಫ್ಟ್ ಒಂದು 5th ಗೇರ್ ಉಂಟು ಓಪಂಡ ಪೋಂದುಂಟು ಕೂಲಾದೆ ಪೋಂದುಂಡು ದಾಲ ಸ್ಟ್ರಗಲ್ ಮಾಡ್ತಂದಿಜ್ಜಿ ನಮ್ಮ ದಾದ ಮಲ್ಪ ಗೊತ್ತನ ಗಾಡಿ ಸ್ಟ್ರಗಲ್ ಮಾಡ್ತಾನ ಮಾತ್ರ ಗೇರ್ ಶಿಫ್ಟ್ ಮಾಡ್ಬಿಡಿತೆ ಎಕ್ಸಾಂಪಲ್ ಗೊತ್ತಿದೆ 5th ಗೇರ್ ಪೋಂದುಂಡ ಮುಲ್ಪೊಂಜಿ ಎದುರು ವೆಹಿಕಲ್ ದಿಕ್ಕಂದು ಬಂಡ ಒಂಜಿ ಗೇರ್ ಡೌನ್ ಮಾಡ್ದು ಕೂಡ ಥ್ರೋಟಲ್ ಮಾಡ್ಪಾರಿಜ್ಜಿ ಗಾಡಿನ ಥ್ರೋಟಲ್ ಮಾಡ್ಪಾರಿಜ್ಜಿ ಕೆಲವುದಕ್ಲ ಪೇರು ಹೊರ್ತು ಬರ್ತೇವೆ ಎಕ್ಸಲರೇಷನ್ ನೆಸೆಸಿಟಿ ಇಜ್ಜಿ ತೊರ್ತು ಬತ್ತ ನೆಸೆಸಿಟಿ ಹೆಜ್ಜಿ ಕೂಲ್ ಅದು ಎಕ್ಸಲರೇಟರ್ ಮಿತ್ತು ಒಂಜಿ ಚೂರು ಪೆಡಲ್ ಮಾಡ್ತಂಡ ಯಾವ ಗಾಡಿ ಮೂವ್ ಹಾಕೊಂಡಲ್ಲ ತುಲೆ 4th ಗೇರ್ ಉಂಡು
ಗಾಡಿದ ಸ್ಪೀಡ್ 40 ಉಂಡು. ಒಂಜಿ ನಾರ್ಮಲ್ ಆಯ್ನ ಸ್ಪೀಡ್ ಪೋನುಂಡು ಅಲೆ ತುಲೆ ಐತೆ ತುಲೆ 40 ಒಂಚೂರು ಗೇನ್ ಆಗಿ ಕೂಡ್ಲೆ 5th ಗೇರ್ ಮುಗಿಂಡು ಮಲ್ಪೇರು ಗಾಡಿನ ಗೇರ್ ಫಸ್ಟ್ ಗೇರ್ ಪಾಂಡ್ ಫುಲ್ ಥ್ರೋಟಲ್ ಮಲ್ತೇರು 40 ಬರ್ತುಂಡು ಸೆಕೆಂಡ್ ಗೇರ್ ದಾಯಿ ನೆಸೆಸಿಟಿ ಹೆಚ್ಚಿ ಗಾಡಿ ಮೂವ್ ಆಯಾರ ಫಸ್ಟ್ ಗೇರ್ ಅನ್ನು ನಮ್ಮ ವೆಹಿಕಲ್ ಉಂಡದೆ ಗಾಡಿ ಒಂಜಿ ಮೂವ್ ಆಯಾರ ಮಾತ್ರ ಇಪ್ಪುನಂಚಿನ ಆ ಗಾಡಿ ಜಸ್ಟ್ ಮೂವ್ ಆಂಡ ಇಮಿಡಿಯೇಟ್ ಪಾಡ್ಲಿ ಮುಲ್ಪತ್ತುಲೆ AC ಕಂಟಿನ್ಯೂಸ್ ಆನ್ ಉಂಡು AC ದಾಲ ಆಫ್ ಮಲ್ತಿದ್ಯಾನ ಕಂಟಿನ್ಯೂಸ್ ಅದು ಆನ್ ಡೇ ಉಂಡು ಆಡೋದಿಲ್ಲ ಒಂಜಿ ಕನ್ಸಿಸ್ಟೆಂಟ್ ಅದು ಪೋಂದು ವೆಹಿಕಲ್ ಇಂಚ ಪೋಂದು ಪಲ್ಲೆ 5th ಗೇರ್ಡೇ ಪೋಂದಿಲ್ಲ ಎಡ್ಡೆ ಟ್ರಾಫಿಕ್ ದಾಲ ಖಾಲಿ ರೋಡ್ ದಾಲ ನಂತರ ಬಂಡ ಗೊತ್ತುನಿಗ್ಲಿ ಎಡ್ಡೆ ಟ್ರಾಫಿಕ್ ಇನ್ನ ರೋಡ್ ಏನ್ ಪೋಂದಿಲ್ಲ ಇಂಚಿನ ರೋಡ್ ಪೋಂದಿಪ್ಪುನದಲ್ಲ ನಮ್ಮ 5th ಗೇರ್ಡ್ ಕನ್ಸಿಸ್ಟೆಂಟ್ ಅದು ಪೋರ ಸೊ ದಾದ ಮಲ್ಪ ನಮ್ಮ ಒಂದು ಶೋಕಿಗೆ ಬೋರ್ಡ್ ಅದು ನಮ್ಮ ಥ್ರೋಟಲ್ ಮಾಲ್ತೊಂದು ಆಯರ್ದು ಚೂರು ದುಂಬು ನಮ್ಮ ಬೋರ್ಡ್ ಬಂಟಗೋಸ್ಕರ ಗೇರ್ ಶಿಫ್ಟ್ ಮಾಲ್ತೊಂದು ಇತ್ತ ಮೂಲ ಚೂರು ಸ್ಲೋ ಅಂಡ್ ಗಾಡಿ ಒಂದು ಗೇರ್ ಶಿಫ್ಟ್ ಮಾಲ್ತು ನೆಸೆಸಿಟಿ ಇಜ್ಜಿ ಅಂಚ ಮಾಲ್ತೊಂದು ಹೋಗುದು ಅಂಚ ಮಾಲ್ತೊಂದು ದಾದ ಪ್ರಯೋಜನ ಬರಲಿ ಇಂಜಿನ್ ಎಲ್ಲ ಹೀಟ್ ಹಾಕೊಂಡು ಫ್ಯೂಲ್ ಜಾಸ್ತಿ ಕನ್ಸ್ಯೂಮ್ ಮಾಡ್ಕೊಂಡು ಮೈಲೇಜ್ ಕಮ್ಮಿ ಹಾಕೊಂಡು ಆಲ್ಟೋ ಬರ ಎಂಚಿನ ಡ್ರೈವಿಂಗ್ ಮಾಲ್ತಲ್ಲ ಏತ್ ಬೇಸಿಕ್ ಆದ ಡ್ರೈವಿಂಗ್ ಮಾಲ್ತಲ್ಲ ಏತ್ ರಫ್ ಆದ ಡ್ರೈವಿಂಗ್ ಮಾಲ್ತಲ್ಲ 18 ಮೈಲೇಜ್ ಬರ್ಕೊಂಡವೆ ಅವೇನಿಗೆ ಎಡ್ಡೆ ಕನ್ಸಿಸ್ಟೆಂಟ್ ಆದ ಗೇರ್ ಪೂರ ಪ್ರಾಪರ್ ಅದು ಶಿಫ್ಟ್ ಮಾಡೋದು ಪ್ರಾರ್ಥಿತಾರೆ ಮತ್ತೆ ವೆಹಿಕಲ್ ದಿಕ್ಕೊಂದು ಗಾಡಿ ಸ್ಲೋ ನಮ್ಗೆ ಗೊತ್ತಾಪನ ಗಾಡಿ ಥ್ರೋಟಲ್ ಎದ್ದು ಬೋಡು ಅಲೆ ಸ್ಲೋ ಮಾಡ್ತೆ ಮತ್ತೆ 4th ಬಾಡಿ ಯಾವ ನಾನು ತೂಪನಿ ಯಾವ ಉಂಡಲೆ ಆರಾಮ್ಸೆ ಪೋಂದುಂಡು 30 ಉಂಡು ಗಾಡಿ 4th ಉಂಡು ಗೇರ್ ಟೈಪ್ ಪೋಂದಿಜ್ಜ ಈಸಿ ಥ್ರೋಟಲ್ ಮಕ್ಳು ಈಸಿ ಥ್ರೋಟಲ್ ತೊರ್ಪೋಡು ನಿಜ್ಜಿ ಎಕ್ಸಲರೇಷನ್ ಈಗ ಗಾಡಿಗೆ ಏತ್ ಟಾರ್ಕ್ ತಿಕ್ಕಣ ಆತ ಮಾತ್ರ ಪವರ್ ದಿತ್ತೊಂಡಿ ಏತ್ ಟಾರ್ಕ್ ಪ್ರೊಡ್ಯೂಸ್ ಮಾಡ್ತೊಂದು ವೆಹಿಕಲ್ ಐನಾತ ಮಾತ್ರ ಪವರ್ನ ಜನರೇಟ್ ಮಾಡ್ಕೊಂಡು ನಮ್ಮ ఒక ఆడిజన్ల రీజన్ ఇచ్చందే ಥ್ರೋಟಲ್ ಮಾಲ್ತೊಂದು ಪೋಪುನ ನೆಸೆಸಿಟಿ ಇಜ್ಜಿ ವೆಹಿಕಲ್ ಮಾತದ ಬೇರೆ ಬಾತನ ಒಂಜಿ ಗೇರ್ ಶಿಫ್ಟ್ ಮಾಡ್ರೆ ಪಾಯ ಇರ್ದು ದುಂಬು ಬಾತನ ಒಂಜಿ ಗೇರ್ ಶಿಫ್ಟ್ ಮಾಡ್ದು ತೊರ್ತುನು ನೆಸೆಸಿಟಿ ಇಜ್ಜಿ ಅಂಚ ಮಲ್ತನ್ನು ಮಂಡ ಖಂಡಿತ ವಾ ವೆಹಿಕಲ್ ಆಂಡ್ಲ ಮೈಲೇಜ್ ಬರ್ಪುಜಿ ಇದು ಕೆಲವು ಇತೇನ ಆಲ್ಟೋದ ಬರ್ಚಿ ಬೇರೆ ಒಂಜಿ ಗಾಡಿ ಇನ್ನಿದೆ ತೊಂದ್ರೆ ಒಂಜೊಂಜಿ ವೆಹಿಕಲ್ ಉರಿಯೋರಿಗೆ ಒಂಜೊಂಜಿ ನಮ್ಮನೆ ಮೈಲೇಜ್ ತಿಕ್ಕುನೆ ಹಾಕಿ ಡ್ರೈವಿಂಗ್ ದ ಮಿತಿ 99.9% ವೆಹಿಕಲ್ ದ ಮೈಲೇಜ್ ವೇರಿ ಆಪುನಿ ನಮ್ಮ ಡ್ರೈವಿಂಗ್ ದ ಮಿತ್ತಿ నేను ಆತ ಅಶ್ಯೂರ್ಡ್ ಅದು ಪನ್ನೊಳ್ಳಿ ದಯಪಂಡ ಈತ ಹೆಂಗ್ ದಿಕ್ಕುನ ಮೈಲೇಜ್ ಎನ್ನ ಮೆಗ್ಗಿಯಾಗ ದಿಕ್ಕುನ ಮೈಲೇಜ್ ಎನ್ನ ಕಸಿನ್ಗೆ ದಿಕ್ಕು ದಯಪಂಡ ಡ್ರೈವಿಂಗ್ ದ ಮಿತ್ತೆ ಡಿಪೆಂಡ್ ಅದು ಸೊ ಟ್ರಾಫಿಕ್ పోనగా ఇంచ గేర్ షిఫ్ట్ మాత్రం పోడు ఆ పక్క సిటీ పోనగా ఇంచ పోడు హైవే పోనగా ఇంచ పోడు ಏತ್ ಸ್ಪೀಡ್ ನ ಮೇಂಟೈನ್ ಮಾಡ್ಕೊಂಡು ಇತ್ತದಲ್ಲಿ ಇಟ್ಲೆ ಒಂಜಿ ಆವರೇಜ್ 22 ಪೂರ ಮೈಲೇಜ್ ಬರೋಣ ಬಿಲೋ 80 ಪೋಲಿ 85 ಪೋಲಿ 85 ಇಸ್ ಓಕೆ 85 ಒಂಜಿ ಮಲ್ಲ ಮೈಲೇಜ್ ಡ್ರಾಪ್ ಮಲ್ಪ ಜಲೆ ತಲೆ 3rd ಗೇರ್ ಪಾಡೆ ರೇಪಣ ಭಯಂಕರ ಕಂಜೆಸ್ಟೆಡ್ ಅದೇ ತಲೆ ಜಸ್ಟ್ ಥ್ರೋಟಲ್ ದಾಲ ತೊರ್ಪೋಡು ನಿಜ್ಜಲೆ ಚೂರು ಕಾರ್ದಿನಿ ಗಾಡಿ ಇಂಚ ಪೋಡು ಅಲೆ 4th ಅಲೆ 8th ಸಾಫ್ಟ್ ತಲೆ 5th ಥ್ರೋಟಲೆ ಮಾಲ್ತ ಗಾಡಿ ರೋರಿಂಗ್ ಇಜ್ಜಿ ಗಾಡಿ ರೋರ್ ಮಾಡ್ಕೊಂಡು ಇಜ್ಜಿ ಸೌಂಡ್ ಮಾಡ್ಕೊಂಡು ಇಜ್ಜಿ ಜಸ್ಟ್ ಥ್ರೋಟಲ್ ಇಂಚ ಮೆಲ್ಲ ಸಾಫ್ಟ್ ಪೆಡ್ಲಿಂಗ್ ಮಾತಲ್ಲ ಗಾಡಿ ಸ್ಮೂತ್ ಆದ ಈ ವೆಹಿಕಲ್ ಬಗ್ಗೆ ಮಾತಾಡಿಜ್ಜಿ ಪ್ರತಿ ಒಂಜಿ ವೆಹಿಕಲ್ ಆತ ಕೆಲವು ಕದ ಉಂಟು ಒಂಜಿ ಭ್ರಮೆ ಉಂಟು ಒಂಜಿ 40ಗೆ ಪೋಯ್ಬೇಕ 3rd ಬಾರ್ಡ್ 50ಗೆ ಪೋಯ್ಬೇಕ 4th ಬಾರ್ಡ್ 60 ಮಿತ್ ಬೋಂಡನೆ 5th ಬಾರ್ಡ್ ಒಂಜಿ ಮಲ್ಲ ಭ್ರಮೆಟ್ ಇಪ್ಪೇರ ಒಂಜಿ ತಪ್ಪು ನಮಗೆ ಕೆಲವುದಾಗ್ಲೇ ಇದು ಮಾಡ್ತೀರ ಒಂಜಿ ಸ್ಪ್ರೆಡ್ ಮಾಡ್ತೀರ ಲೇಬರ್ ಅಂಚಿನ ಪುರ ದಾಲೆ ವೆಹಿಕಲ್ಗೆ ಇದೇ ಸ್ಪೀಡ್ ಗೇರ್ ಶಿಫ್ಟ್ ಮಾಡ್ಕೊಡು ಇದೇ ಸ್ಪೀಡ್ ಆಯ್ನ ಗೇರ್ಲೆಲ್ಲ ಪುರ ಚೇಂಜ್ ಮಾಡ್ಕೊಂಡು ಮಾಡ್ಕೊಂಡ್ ವಾ ಒಂಜಿ ರೂಲ್ ಐತಿ ಮೈನ್ ಕುಡೊಂಜಿ ವೆಹಿಕಲ್ ಡ್ರೈವ್ ಮಾಡಾಗ ನಮ್ಮ ನೋಟಿಸ್ ಮಾಡ್ಕೊಡ ಮೋಸ್ಟ್ ಆಫ್ ದ ಪೀಪಲ್ ಮಾಡ್ಕೊಂಡ ತಪ್ಪದಾದ ಬಂಡ ಕ್ಲಚ್ ಮಿತ್ತೆ ಕಾರ್ದು ಇದು ಡ್ರೈವ್ ಮಾಡ್ಕೊಡಿ ಏತ ಜನನಿ ಅಂತಕ್ಕೆ ಬಂಡ ಕ್ಲಚ್ ಏಪ ಗೊತ್ತಂದ್ರೆ ಒಂಜಿ ಸರ್ತಿ ಮಾತ್ರ ವೆನ್ ವಿ ಶಿಫ್ಟ್ ಗೇರ್ ಆ ಟೈಮ್ ಮಾತ್ರ ತೊಲೆ ಯಾನ್ ಒವ್ವೇ ಕಾರಣಗಳ ಕಾರ್ನ ಕ್ಲಚ್ ಮಿತ್ತೆ ದೀಪನೇ ಸ್ವಲ್ಪ ತೊಲೆ ಏಪ ಗೇರ್ ಚೇಂಜ್ ಮಾಡೋ ನೆಸೆಸಿಟಿ ಬರ್ಕೊಂಡು ಅಪ್ಪಾಗ ಮಾತ್ರ ಜಸ್ಟ್ ಥ್ರೋಟಲ್ ಮುಲ್ಪತ್ತುಲೆ ಈತೆ ಜಸ್ಟ್ ಅಂದಾತ ಜಸ್ಟ್ ಪೆಡ್ಲಿಂಗ್ ತೊರ್ತು ತಪ್ಪತ್ತೊಂದು ನಿಜ್ಜಿ ಜಸ್ಟ್ ಪೆಡ್ಲಿಂಗ್ ತೊಲೆ ಈತೆ ಇಪ್ಪುನಿ ದಾದ ಮಲ್ಪ ತೋರ್ತು ಪತ್ತು ಪೋಪುನೆ ನೆಸೆಸಿಟಿ ಇಚ್ಚಿ ನನಲ ಕೆಲವು ತಪ್ಪು ಕಲ್ಪನೆಲುಂಡು ಏತೋ ಜನಕ್ಕೆ ಈ ಗಾಡಿದ ಗ್ಲಾಸ್ ಡೌನ್ ಮಂತುಕೊಂಡ ಮೈಲೇಜ್ ಬೆಸ್ಟ್ ದಿಕ್ಕೊಂಡು ಬೆಟರ್ ದಿಕ್ಕೊಂಡು AC ಪುರ ಆಫ್ ಮಾಡ್ತುಕೊಂಡ ಮೈಲೇಜ್ ಜಾಸ್ತಿ ದಿಕ್ಕೊಂಡು ಮಕ್ಕಳ ಕೆಲವು ಕಲ್ಪನೆಲು ನಮ್ಮಲ್ಪ ನನಲ ಉಂಟು ಇದು ತುಂಬಾ ಪುರ ಯಾನ್ ಈ ವೆಹಿಕಲ್ ರಿವ್ಯೂ ಮಾಡ್ಕೊಂಡು ಈ ವೆಹಿಕಲ್ ಬಗ್ಗೆ ತೆರೆಯೋಣ ತುಂಬು ಯಾನ್ ತಂದು ಮಾಡಿ AC ಪುರ ಪಾಡ್ಕೊಂಡ ಗಾಡಿ ಚೂರು ಪರ್ಫಾರ್ಮೆನ್ಸ್ ಎಲ್ಲ ಜಾಸ್ತಿ ಉಂಟು ಅಂದು ಮೈಲೇಜ್ ಎಲ್ಲ ಚೂರು ಜಾಸ್ತಿ ಬರು ಗ್ಲಾಸ್ ಪುರ ಡೌನ್ ಮಾಡ್ತುಕೊಂಡ
ಕೂಲೆ ಆ ಏರ್ದ ಪ್ರೆಷರ್ ಏತಿ ಬಿಡುದು ನಿಕ್ಲೆ ಗೊತ್ತಾಗ್ಬೋದು. ಸೊ ಆ ಏರ್ ಪ್ರೆಷರ್ ಉಂಟದ ಗಾಡಿದ ಸ್ಪೀಡ್ ಮಿತ್ತಲ್ಲ, ಗಾಡಿದ ಉಲೈ ಚೂರು ಗಾಳಿ ದಿಂಜದೆ. ಸೊ ಆ ಗಾಡಿದ ಸ್ಪೀಡ್ ಖಂಡಿತ ಇತ್ತೆ ಎಸಿದ ಮೋಟರ್ ಇಂಜಿನ್ ಕೊರ್ಪ ಪ್ರೆಷರ್ ಆ ಸೇಮ್ ಬೇಲೆನು ಮುಳಿ ಏರ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ಕೊಂಡು. ಸೊ ನಿಕ್ಲೆ ಅರ್ಥ ಆದ್ರೆ ಮಸ್ತ್ ಬೇಸಿಕ್ ಆದ ಬರೋದಿಲ್ಲ, ಟೆಕ್ನಿಕಲ್ ಆದ ಬರೋದಿತ್ತು ತುಲೆ ಒಂಜಿ ಎಸಿದ ಮೋಟರ್ ರನ್ ಆನಾಗ ಕೊರ್ಪುನಂಚಿನ ಇಂಜಿನ್ಗೆ ಕೊರ್ಪುನಂಚಿನ ಒಂಜಿ ಪ್ರೆಷರ್ ನಮ್ಮ 4 ಗ್ಲಾಸ್ನೆಲ್ಲ ಡೌನ್ ಮಾಡ್ತದ ಪೋನಾಗ ಆ ಏರ್ ಕೊರ್ಪುಂಡು. ಸೊ ಸೇಮ್ ಆಂಡ್ ದಾಲ ಡಿಫರೆನ್ಸ್ ಇಜ್ಜಿ ಐದು ಎ ಸಿ ಪಾಡೊಂದು ನಮ್ಮ ಗಾಡಿದ ಉಲೈದ ರೂಫ್ ಪೂರ ಉಂಡತಿ ಈ ಧೂಳ ಒಂದ್ ಲೆಕ್ಕ ಅವಾಯ್ಡ್ ಮಾಡ್ಕೊಳ್ಳಿ. ದಯಪಂಡ ನಮ್ಮ ಊರ್ದ ರೋಡ್ ಪೂರ ನಿಕ್ಲಿಗೆಲ್ಲ ಗೊತ್ತುಂಡು ಎಂಚೆ ಪೋಣದು. ಸೊ ಗ್ಲಾಸ್ ಡೌನ್ ಮಂತು ಉಲೈಡಿತ್ತಿನ ಇಂಟೀರಿಯರ್ನ ಹಾಳು ಮಂತೊಂದಿಗೆ ಎ ಸಿ ಪಾಡೊಂದು ಪೋಪುನೆ ಬೆಸ್ಟ್. ಸೊ ನನಂಜಿ ದಾದ ಅಂದ್ ಬಂಡ ಬ್ರೇಕಿಂಗ್ ನಮ್ಮ ದಾದ ಮಲ್ಪ ಬಂಡ ಐತೆ ಎದುರುಡೊಂಜಿ ವೆಹಿಕಲ್ ಪೋಂದು ಗೊತ್ತುಂಡು ಎಂಕ್ಲಿಗೆ అయినా ఎదురుడొంజి వెహికల్ ఉన్నందులో ಗೊತ್ತುಂಡು. ಥ್ರೋಟಲ್ ಮಾಡ್ನಿ ತೋರ್ತು ಬೋದು ಇಮಿಡಿಯೇಟ್ ಬ್ರೇಕ್ ಮಾಡ್ಬಿನಿ, ತೋರ್ತದ ಹೋಗ್ನಿ ಕೂಡ ಬ್ರೇಕ್ ಮಾಡ್ಬಿನಿ, ಕೂಡ ಆಕ್ಸಲರೇಷನ್ ಕೊರ್ಪನಿ ಕೂಡ ಬ್ರೇಕ್ ಮಾಡ್ಬಿನಿ. ನೆಸೆಸಿಟಿಯೇ ಇಜ್ಜಂದ ನಂಚಿನ ಒಂಜಿ ವಿಷಯ ಮಲ್ಪ ಕೂಡ ಗೇರ್ ಡೌನ್ ಮಾಡ್ಬಿನಿ, ಕೂಡ ಆಕ್ಸಲರೇಷನ್ ಕೊರ್ಪನಿ, ಕೂಡ ಎದುರೊಂಜಿ ವೆಹಿಕಲ್ ಗೊತ್ತುಂಡು ಅಲ್ಲೇ ಬೇಕು ಬರ್ತದೆ ಅಂಚ ಮಾಲ್ತನ ದಾದಾಪು ಬಂದ ಮೈಲೇಜಿಗೆ ಗ್ಯಾರಂಟಿ ಮೈಲೇಜ್ ಡಿಫ್ರೆನ್ಸ್ ಬತ್ತೆ ಬರ್ಕೊಂಡು. ಸೊ ಓಲ್ ನೆಸೆಸಿಟಿ ಉಂಡು ಇತ್ತೆ ನಮಕ್ ಒಂಜಿ ಗಾಡಿದ ಡಿಸ್ಟೆನ್ಸ್ ನಮಕ್ ತೋಜೊಂದುಂಡದ ಆ ಗಾಡಿದ ಒಟ್ಟುಗೂ ಪೋಂದುಲ್ಲ ಅಂತ ಪಂಡ ಆ ಗಾಡಿದ ಡಿಸ್ಟೆನ್ಸ್ ಮಿತ್ತು ನಮ್ಮ ಆಕ್ಸಲರೇಷನ್ ಮಾಡ್ತಂದು ಹೋದು ಆ ಗಾಡಿ ದೂರ ಉಂಡು ಅಪ್ಪ ಲೈಟ್ ಬ್ರೇಕ್ ಈ ಓಲ್ ಬ್ರೇಕ್ ದ ನೆಸೆಸಿಟಿ ಉಂಡು ಅವ್ಲು ಮಾತ್ರ ಬ್ರೇಕ್ ಬಾಡುದು ಪಣ ಬ್ರೇಕ್ ಅಪ್ಪ ಗಾಡಿ ಬೈಪಾನಾಗ ಬ್ರೇಕ್ ಬಾಡ್ರೆ ಡೌಟ್ ಅವು ಅಂಚತ್ ನೆಸೆಸಿಟಿ ಬಂದಾಗ ಬ್ರೇಕ್ ಬಾಡುವನೆ ಅಂತ ಬಟ್ ಅನ್ನೆಸರಿ ಬ್ರೇಕಿಂಗ್ ಎಂದು ಬಂದ್ಬೇಡ ದಾಯನ್ ಬಂಡ ನೆಸೆಸಿಟಿ ಇಪ್ಪುಜಿ ಬ್ರೇಕಿಂಗ್ ಮಾಡ್ಕೊ ನಾವು ಇತ್ತೆ ಒಂಜಿ ಕಾರ್ನರ್ ತೋಜೊಂದು ಅವ್ರು ಟರ್ನ್ ಉಂಟು ಮಲ್ಲ ಟರ್ನ್ ಐತೆ ಎದುರೇ ಮಲ್ಲ ಟರ್ನ್ ಉಂಟು ಈ ಟರ್ನ್ ನಿಕ್ಲೆಗೆಲ್ಲ ತೋಜೊಂದು ಮುಲ್ಪ ಆಕ್ಸಲರೇಷನ್ ಮಾತ್ರ ಮುಲ್ಪ ಬ್ರೇಕ್ ಬತ್ತು ಕೂಡ ಆಕ್ಸಲೇಟರ್ ಕೊಡ್ತಾನೆ ತಾಯಿ ದೂರಡೆ ಅವ್ರು ಟರ್ನ್ ತೋಜೊಂದು ಅತ್ತ ಗಾಡಿನ ಅಲ್ತೆ ಸ್ಲೋ ಮಾಡ್ತಾನ ಆ ಟರ್ನ್ ಏತು ಸ್ಪೀಡ್ ಬೋರ್ಡು ಆ ಸ್ಪೀಡ್ ಬರ್ತದ ಬ್ರೇಕ್ ಅಪ್ಲೈ ಮಾಡ್ದಂಗೆ ನೆಸೆಸಿಟಿ ಬರ್ಬೋದು ಯಾನ್ ಬಂತು. ಸೊ ನಿಕ್ಲೆಗೆ ಅರ್ಥ ಅನ್ನೋದು ಏನ್ವೆ ಯಾನ್ ಇಲ್ಲ ಟೆಕ್ನಿಕಲ್ ಆದ ಪಂಡ್ರಕ್ ಹೋಗುಜಿ ಆ ವಿಷಯ ಯಾನ್ ಪಂಡಗಲ್ಲ ಉಂಟತಿ ಒಂಜಿ ಲಾಜಿಕ್ ಆದ್ ನಮ್ಮ ಲೋಕಲ್ ಅದೇ ಪಣದು ಪೋಪೆಂದ ಏನ್ ಬಂಡ ನಮ್ಮ ಮಾತೆರೆಗಳ ಟೆಕ್ನಿಕಲ್ ಆದ ಬಂಡ ಅರ್ಥ ಆಪುಜಿ ಈಗ ಬೋಡದೆ ಅನ್ ಏತೈನ್ ಸಿಂಪ್ಲಿಫೈ ಮಾಡ್ತದೆ ನಮಕ್ ಅರ್ಥ ಆಪಿಲ್ಲ ನಮ್ಮ ಅಪ್ಪೆ ಭಾಷೆಯಲ್ಲಿ ಅಲ್ಲಿ ಪಣದು ಹೋಗುನು. ಸೊ ಈ ವಿಷಯ ನಿಕ್ಲೆಗೆ ಈ 2 ಪಾಯಿಂಟ್ ಅರ್ಥ ಅಂದೇನ್ವೆ. ಸೊ ಇತ್ತದ ಪರ ಜವನೇರ ಪರ ಗೊತ್ತಿಲ್ಲ, ಸೊ ಏರೇ ಪರ ಗೊತ್ತಿಚ್ಚು. ಸೊ ಈ ವಿಡಿಯೋನ ಶೇರ್ ಮಾಡ್ಲಿ ಖಂಡಿತ ಅಗಲ ಗಾಡಿಡ್ಲ ಮೈಲೇಜ್ ಬರ್ಪಾರ ಆಪುಂಡು ಕ್ಲಚ್ದ ಮಿತ್ತು ಕಾರ್ದಿ ಒಡ್ಚಿ ಒವ್ವೇ ಕಾರಣಗಳ ಒವ್ವೇ ವೆಹಿಕಲ್ ಥ್ರೋಟಲ್ ಮಾಲ್ತೊಂದು ಸ್ಟ್ರಗಲ್ ಕೊರೊಂದು ವೆಹಿಕಲ್ ದ ಇಂಜಿನ್ ಪ್ರೆಷರ್ ಪಾರ್ದು ಡ್ರೈವ್ ಮಲ್ಪೊಡ್ಚಿ ಸಾಫ್ಟ್ ಆದ್ ಎತ್ತು ಈಸಿ ಆಪುನ ಆತ್ ಈಸಿ ಆದ್ ಕ್ಲಚ್ ಅಪ್ಲೈ ಮಲ್ಪ್ಲೆ ಅಂಚನೆ ಎಕ್ಸಲರೇಷನ್ ಸಾಫ್ಟ್ ಆದ ಅಪ್ಲೈ ಮಲ್ಪ್ಲೆ ನೆಸೆಸಿಟಿ ಇತ್ತು ನಾತು ಮಾತ್ರ ಅಪ್ಲೈ ಮಲ್ಪ್ಲೆ. ಸೊ ನಿಕ್ಲೆ ಎಟ್ಟು ಎಕಾನಮಿ ಬರ್ಕೊಂಡು ಒಂಜಿ ಇತ್ತ ನಿಕ್ಲೆ ಯಾನ್ ಇತ್ತೆ ಪಂಡನ ಈ ಪ್ರೊಸೀಜರ್ ನಿಕ್ಲೆ ಡ್ರೈವ್ ಮಾಡ್ತಾರ ಬಂಡ ಇತ್ತ ಒಂಜಿ 14 ಬರೋದು ಇಪ್ಪನ ಗಾಡಿ ಖಂಡಿತ 16+ ಮೈಲೇಜ್ ಬರ್ಕೊಂಡು 16 ಬರೋದ್ರ ಗಾಡಿ 18+7 19 ಮುಟ ಮೈಲೇಜ್ ಬರ್ಕೊಂಡು. ಸೊ ಈ ವಿಡಿಯೋ ನಿಕ್ಲೆಗೆ ಇನ್ಫಾರ್ಮೇಟಿವ್ ಆದಿ ಪುಂದು ಯಾನ್ ಎನ್ನುವೆ. ಸೊ ಇದಕ್ಕೆ ಡೌಟ್ ಇತ್ತು ಪಂಡ ಎಂಟು DM ಅಂತ ಕೇನೊಲಿ ಎನ್ನ ಇನ್ಸ್ಟಾಗ್ರಾಮ್ ಕೋಸ್ಟಲ್ ಎಕ್ಸ್ಪ್ಲೋರರ್ ಕನ್ನಡ ಬಂದು ಸೊ ಐನಲ ಮೂಲ ನಿಕ್ಲೆಗೆ ಪೇಜಿನ ಪಾಡ್ವೆ. ಸೊ ಇದಕ್ಕೆ ಡೌಟ್ ಇದ್ದ ಅವಲ್ಲ ಬರ್ತಿಂಗ್ ಕ್ವಶನ್ ಮಾಡ್ಕೊಳ್ಳಿದ ಅದನ್ನ ಡೌಟ್ ಇದ್ದು ಬಂದ ವೆಹಿಕಲ್ ಇಂಚ ವೆಹಿಕಲ್ ದ ಬಗ್ಗೆ ಒವ್ವೇ ವೆಹಿಕಲ್ ದ ಬಗ್ಗೆ ಅದಪ್ಪು. ಸೊ ನಿಕ್ಲೆಗೆ ಡೌಟ್ ಇತ್ತು ಪಂಡ ಎಂಕ್ ಇನ್ಸ್ಟಾಗ್ರಾಮ್ ಆದಿಪ್ಪು ಈ ಜನ ಕಮೆಂಟ್ ಬಾಕ್ಸ್ ನಿಂಗೆ ಕ್ವಶನ್ ಮಾಡ್ದು ಕೇಳಲಿ ಯಾನ್ ಸಿಗಿದ್ದಾನೆ ಖಂಡಿತವಾದ ನನಗೆ ರೆಸ್ಪಾನ್ಸ್ ಮಾಡ್ತೆ. ವೆಹಿಕಲ್ ವಿಷಯ ದಾದನೇ ಕನ್ಫ್ಯೂಷನ್ಸ್ ಆದಿಪ್ಪು ಆ ವೆಹಿಕಲ್ ನೋಡು ಆ ವೆಹಿಕಲ್ ದ ಸ್ಪೆಸಿಫಿಕೇಶನ್ ಇಂಚಿನ ದಾದ ಬೋರ್ಡ್ ಅಲ್ಲ ಏನಡ ಕ್ವಶನ್ ಮಲ್ಪೊಲಿ. ಸೊ ಯಾನ್ ನಿಗ್ಲೆ ಬೋಡದು ಹೇಪಲ್ ರೆಡಿ ಇಪ್ಪೆ ಆನ್ಸರ್ ಮಾಡ್ತಾರ. ಸೊ ತಿಕ್ಕಿಗೆ ನಾನೊಂದು ವಿಡಿಯೋ ಏರ್ ಮಾತ್ರ ಸುರ್ತು ಒಂದು ಸಬ್ಸ್ಕ್ರೈಬ್ ಮಾಡ್ತಂದುಲೆ ನಮ್ಗೆ ಕೊಂಚ ಮೋಟಿವೇಶನ್ ಸಪೋರ್ಟ್ ತಿಕ್ಕೊಂಡು ಪಣೊಂದು ಈ ವಿಡಿಯೋ ನಿಮಗೆ ಎಂಡ ಅಂತಂದುಲ್ಲೆ ತಿಕ್ಕ ನಾನೊಂದು ವಿಡಿಯೋ. ನಮಸ್ಕಾರ.